ಹಾಯ್ ಎವ್ರಿವನ್ ವೆಲ್ಕಮ್ ಟು ಆರ್ಟ್ ಆ್ಯಂಡ್ ಸ್ಟಿಚ್ ಇನ್ ತುಳು ಚಾನಲ್. ಎಂಚೋ ಎಲ್ಲರೂ ಮಾತೆರ್ಲ ಹುಷಾರಿಲ್ಲಾರ ಅಂದ ದಿನದ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇನಿ ಯಾನ ಬ್ಲೌಸ್ಗ್ ಸ್ಲೀವ್ಸ್ ಎಂಚ ಸ್ಟಿಚ್ ಮಲ್ಪುನು ಬೊಕ ಫಿಟ್ಟಿಂಗ್ ಎಂಚ ಮಲ್ಪುನು ಅಂದ್ ಪನ್ನೊಂದುಲ್ಲೆ. ಫಸ್ಟ್ ಸ್ಲೀವ್ಸ್ಗ್ ಒಂಚೂರು ಫೋಲ್ಡ್ ಮಲ್ಪೊಡು. ಇತ್ತೆ ಯಾನ ಮಲ್ತೊಂದುಲ್ಲೆ ತೂಲೆ ಅಂಚನೆ ಫೋಲ್ಡ್ ಮಲ್ಪೊಡು. ಬೊಕ ಅವೆ ಆಯಿ ಬೊಕ 1 ಇಂಚ್ ಆಯಿನಾತ್ ಒಂಚೂರು ಮಲ್ಲ ಸ್ಟಿಚ್ ಮಲ್ಪೊಡು. ದಾಯೆ ಪಂಡ ಹೆಮ್ಮಿಂಗ್ ಮಲ್ದ ಆಯಿ ಬೊಕ ಆ ಸ್ಟಿಚ್ಚನ್ನು ದೆಪ್ಪೊಡು ಐಕಾದ ಮಲ್ಲ ಸ್ಟಿಚ್ ದೀವೊಡು. ರಡ್ಡ್ ಸ್ಲೀವ್ಸ್ಗ್ಲ ಅಂಚನೆ ಸ್ಟಿಚ್ ಮಲ್ಪೊಡು. ಬೊಕ ನಮ ಮಾರ್ಕ್ ಮಲ್ದ ಆತ ಸ್ಲೀವ್ ಉಂದೆಕ್ ಅವೆನ್ ತೂದು ಸ್ಟಿಚ್ ಮಲ್ಪೊಡು. ತೂಲೆ ರಡ್ಡ್ ಸ್ಲೀವ್ಸ್ಗ್ ಅಂಚನೆ ಸ್ಟಿಚ್ ಮಲ್ತೊಂದುಲ್ಲೆ. ನಿಕ್ಲಿಗ್ ವೀಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಮಲ್ಪೊಡೆ, ಶೇರ್ ಮಲ್ಪೊಲೆ, ಅಂಚನೆ ಕಮೆಂಟ್ ಮಲ್ಪೊಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತುದು ತೂಲೆ. ಪ್ಲೀಸ್ ಎನ್ನ ಚಾನೆಲ್ನ ಸಪೋರ್ಟ್ ಮಲ್ಪೊಲೆ. ನಿಕ್ಲಿಗೊಂದು ಅರ್ಥ ಆಯಿಜಿಂಡ ಯಾನ್ ದುಂಬೆ ಪಂಡೆ ನಿಕ್ಲು ಕಮೆಂಟ್ ಮಲ್ಪೊಲೆ. ಯಾನ್ ಸಪ್ರೇಟ್ ಐತ ವೀಡಿಯೋ ಮಲ್ತದೆ ಪಾಡ್ವೆ. ನಿಕ್ಲೆಗ್ ಅರ್ಥ ಆಯಿಜಿಂಡ ಕಮೆಂಟ್ ಮಲ್ಪೊಲೆ. ಇತ್ತೆ ತೂಲೆ ಅಂದ ಆಯಿ ಬೊಕ ಯಾನ್ ಬ್ಲೌಸ್ಗ್ ಸ್ಲೀವ್ಸ್ ಅಟ್ಯಾಚ್ ಮಲ್ತೊಂದುಲ್ಲೆ. ಮಿಡ್ಲ್ ಒಂಜಿ ಪಾಯಿಂಟ್ ದೆತ್ತುದು ಒಂಜಿ ಸೈಡ್‌ರ್ದ್ ಬೊಕ ಒಂಜಿ ಸೈಡ್‌ಗ್ ತೂದು ಮಲ್ಪೊಡು. ಅವೆನ್ ಸರಿ ಉಂಡ ಪಂಡದ್ ರಡ್ಡ್ ಸೈಡ್‌ಲ ಸರಿ ಈಕ್ವಲ್ ಉಂಡ ಅಂದ್ ತೂದುದು ಬೊಕ ಸ್ಟಿಚ್ ಮಲ್ಪೊಡು. ತೂಲೆ ಇತ್ತೆ ಯಾನ್ ಸ್ಟಿಚ್ ಮಲ್ತೊಂದುಲ್ಲೆ. ರಡ್ಡ್ ಸೈಡ್‌ಗ್ಲ ಯಾನ್ ಸ್ಟಿಚ್ ಮಲ್ತೊಂದುಲ್ಲೆ. ಉಂದು ಸ್ಟಿಚ್ ಆಯಿ ಬೊಕ ಫಿಟ್ಟಿಂಗ್ ಆಯಿ ಬೊಕ ಫಿನಿಶ್ ಆಪುಂಡು ಬ್ಲೌಸು. ತೂಲೆ ಇಂಚ ಸ್ಟಿಚ್ ಮಲ್ಪೊಡು. ನನ ದುಂಬುದ ವೀಡಿಯೋಡು ಆರ್ಟ್ ಆಯಿ ಬೊಕ ಸ್ಟಿಚಿಂಗ್ ಮಲ್ಪುವೆ. ಸ್ಟಿಚಿಂಗ್ ವೀಡಿಯೋಡು ಫುಲ್ ಡೀಟೇಲ್ ಆದ್ ನಿಕ್ಲೆಗ್ ಟಿಪ್ಸ್ ಬೊಕ ಡೀಟೇಲ್ ಆದ್ ನಿಕ್ಲೆಗ್ ಸ್ಟಿಚಿಂಗ್ ಯಾನ್ ಪಂದ್ ಕೊರ್ಪೆ. ಉಂದು ಸ್ಟಾರ್ಟಿಂಗ್‌ದ ಉಂದು ಆತೆ. ಬೊಕ ಯಾನ್ ಅಳತೆ ಬ್ಲೌಸ್ ದೀದ್ ಫಿಟ್ಟಿಂಗ್ ಮಾರ್ಕ್ ಮಲ್ತೊಂದುಲ್ಲೆ. ಉಂದು ಈಸಿ ಮೆಥಡ್ ಉಂದು ಫಿಟ್ಟಿಂಗ್ ಮಲ್ಪುನ. ಬೊಕ ಉಂದು ಆಯಿ ಬೊಕ ಮಾರ್ಕ್ ಮಲ್ದ ಆಯಿ ಬೊಕ ಫಿಟ್ಟಿಂಗ್ ಮಲ್ಪೊಡು. ಒಂಜಿ ರಡ್ಡ್ ಇಂಚ್ ಎಕ್ಸ್ಟ್ರಾ ಇಪ್ಪುಂಡು ಅಂಚನೆ ಒಂಜಿ 4 ಲೈನ್ ಸ್ಟಿಚ್ ಪಾಡೊಡು. ಪಂಡ ದಪ್ಪ ಸಪುರ ಆಪೆರತ ಅಂಚ ಸ್ಟಿಚಿಂಗ್ ಬುಡ್ಪಾರೆ ಆಪುಂಡು ಐಕಾದ್. ತೂಲೆ ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪೊಲೆ, ಅಂಚನೆ ಫ್ಯಾಮಿಲಿ ಫ್ರೆಂಡ್ಸ್‌ಗ್ಲ ಶೇರ್ ಮಲ್ಪೊಲೆ, ಕಮೆಂಟ್ ಮಲ್ಪೊಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪೊಲೆ. ವಿಡಿಯೋ ತೂಯಿನೆಗ್ ಧನ್ಯವಾದಗಳು.